ಸೊಲ್ಮೆಲು ಮಾತೆರೆಗ್ಲ ಐತಾರದ ಸೊಲ್ಮೆಲು ಈಜ ನೋಡಿ ಮಲ್ಲ ಪಿಕ್ನಿಕ್ ಮಲ್ಲ ಬಾಟ್ಲಿ ಉಂಡು ಗೊಂಕುಡು ಮಲ್ಪುನಾ ಚಾಪುರ ಪರ್ತಾಂಡು ಚಾಕಿನಿ ಸಂಡೇ ಸ್ಪೆಷಲ್ ಸಂಡೇ ಸಂಡೇ ಅವು ಫೇಮಸ್ ಅವೆ ನಮ್ಮ ಇಲ್ಲಾಡು ಭಾರಿ ಇಷ್ಟ ಮಾತೆರೆಗ್ಲ ಐಕ ಅವೇನೆ ಮಲ್ತೀನಿ ರಡೇ ನಿಮಿಷ ಓ ಪನ್ ಓ ಪನ್ಲೆಗೆ ಏ ಯಾನ್ ಕಟ್ ಮಲ್ಪ ಯಾರು ಪಣ್ಣೇನು ಯಾನ್ ಪನ್ಪುಜಿ ದಾದ ಅಂದ ಅವು ತಿಂದಿ ಎಂಕ್ಲೆಗಿನಿ ರಡೇ ನಿಮಿಷ ಯಾವ ಬರೇ 2 ನಿಮಿಷದಲ್ಲಿ ಬ್ರೇಕ್ಫಾಸ್ಟ್ ರೆಡಿ ಇನ್ಸ್ಟೆಂಟ್ ಬ್ರೇಕ್ಫಾಸ್ಟ್ ಆವು ನಮ್ಮ ಇದ ಪಿದಾಡ್ಗ ನಮಗೊಂಜಿ ಪೋಯರ್ ಉಂಡಿತ್ತೆ ಬಲೆ ನಮ್ಮ ಮಕ್ಳ ಮುಲ್ಪರ್ದು ಬೊಕ್ಕ ಪೋತಿನ ಪ್ರಾಡಕ್ಟ್ದ ವೀಡಿಯೋ ಮಲ್ದಿನ ಪೂರ ನಿಕುಲ್ ತೂತಾರ ಅಂಚೆಂಕುಲು ಒನಸ್ಪುರ ಅದೇ ಬೈದ ಬತ್ತದ ಬೊಕ್ಕ ಅಂತ ಜೆತ್ತೀನಿ ನನ್ನ ಬೈಯಾನಾಗ ಬ್ಲಾಗ್ ಕಂಟಿನ್ಯೂ ಮನ್ಪುನು ವೆಜ್ ಡೇ ಸುರೂತ ದಿನ ನಮಕ್ ಬಸಾಳೆ ಇನಿ ಇನಿ ಐತಾರ ನಮ್ಮ ಒಂಜಿ ಲೆಕ್ಬೋದು ಬತ್ತಾತ ಒಂಜಿ ಪ್ರಮೋಷನ್ ಲೆಕ್ ನಾನು ಒಂಜಿ ಇಂಟ್ರೊಡ್ಯೂಸ್ ಮಾಡಿ ಪೋಯದು ಶಾಪ್ ಹಾಸ್ಟೆಲ್ ಆಯೆ ಬಯ್ಯ ಕಂಟಿನ್ಯೂ ಅಂತಂದುಲ್ಲೆ ಬಸಾಳೆ ಬಸಾಳದ ಬಗ್ಗೆ ಮುರಳಂಜಿ ಕಮೆಂಟ್ ಬರ್ತಿತ್ತು ನೀವು ಮುರಳಂಜಿ ದಿನ ಬಸಾಳದ ಒಂಜಿ ವಿಡಿಯೋ ಮಾಡ್ತಿದ್ದೆ ಮುರಳಂಜಿ ದಿನ ಬಸಾಳದ ಕಜಿಪುದ ಬಸಾಳೆ ಮಲ್ಪು ನಾನು ವಿಡಿಯೋ ಮಾಡ್ತಿದ್ದೆ ಆ ವಿಡಿಯೋ ಗಂಟೆ ವ್ಯೂಸ್ ಹೋಯ್ತು ಅಂಚ ಆಯ್ತು ಕಮೆಂಟ್ ಬರ್ತಿತ್ತು ಬಸಾಳೆ ವೆಜ್ಜಾ ನಾನ್ ವೆಜ್ಜಾ ಬಂದು ಆಯ್ತು ನಿಮ್ಮೆಲ್ಲ ಕಟ್ಟೆನೆ ಉಂಟು ನಿಂಗೆ ಕಮೆಂಟ್ ರಿಪ್ಲೈ ಕೊರ್ರೆ ಆಪುಜಿ ಮಸ್ತ್ ಉಂಟು ಬಂದು ಬಂದಿದ್ದೆ ನನ್ನವರ ಬಸಾಳೆ ನಾನು ರೈತ ಬಗ್ಗೆ ಬಂದು ಇತ್ತೆ ಸಾಲಿಯನ್ನು ಇಜ್ಜಿ ನಮ್ಮ ಸಾಲಿಯನ್ನು ಉಪ್ಪುಲಾಗನೇ ಬೊಕ್ಕ ಡಿಸ್ಕಸ್ ಮಾಡ್ಬ ಇತ್ತೆ ಫಸ್ಟ್ ಕಶ್ ಮಾಡ್ಬ ಬೇಗ ಬೇಗ ಬಸಾಳೆ ತಾರಾಯಿ ಜಾಸ್ತಿ ಆಯ್ತು ಒಂದು ಮೂಜಿಗಡಿ ತಾರಾಯಿ ಇದ್ದೆ ಮೂಜಿಗಡಿ ಪಂಡ ಒಂತೆ ಬೇರೆ ಇಂದೆಟ್ ಚೂರು ಇಪ್ಪು ಇಂದೆಟ್ ಅರ್ಧ ಉಪ್ಪು ಇಂದೆಟ್ ಇಪ್ಪು ಪ್ರಭ ಬೇರೆ ನಾನು ಗ್ರೈಂಡರ್ ಪಾಡ್ಗ ಅಂದಿಲ್ಲ ಗ್ರೈಂಡರ್ ಪಾಡ್ನ ಸಣ್ಣ ಆಗ್ತದೆ ಶೋಕ ಮುರಾಣ ಬಸಲ್ಲ ಕಜಿ ತೆಲ್ಪ ಆಗಿತ್ತರಲ್ಲ ಐತಿ ತೆಲ್ಪ ಅಂತ ದಪ್ಪ ಉಂಟುಲ್ಲೆ ಇನ್ನು ಖಾಲಿ ಐತೇವೆ ನೋಡತ್ತ ಗ್ರೈಂಡರ್ ತುಲ್ಲಗೆ ಯೂಸೇ ಮಲ್ಪುಜಿ ಧೂಳು ಪತ್ತು ಪೋತು ಗ್ರೈಂಡರ್ ಪಂಡ ಒಂತೆ ಅಂಡ ದಾಯ ಗ್ರೈಂಡರ್ ಪಂಡ ಇಡೀ ದಿನ ತಿರ್ಗೋಡತ್ತ ಕಡೆ ಕರೆಂಟ್ ಬಿಲ್ಲೆ ಬರ್ತದ ಈಗ ಮಿಕ್ಸಿಡೇ ಪಾಡ್ನು ಅಂಡ ಗ್ರೈಂಡರ್ದ ಕಜಿಪ್ ಶೋಕ ನನ್ನ ಎಂತ ಗ್ರೈಂಡರ್ ಗುರ್ಚಿ ಮೀನು ಕೋರಿದಾಲ ಇಜ್ಜೆ ಮೀನು ಕೋರಿಗಂಡ ಸಣ್ಣ ಆವಡತ್ತ ಅವುಲ ಇತ್ತೆ ಬಯ್ಯ ಬತ್ಯಾನ ಮಸಾರಗ್ ದೆಟ್ಟೆ ಮಲ್ಪುನು ಮಿಕ್ಸಿಡೆ ಮೀನುಲ ಕೋರಿ ಬೊಕ ರೇಸ ಮಲ್ಪಂದ ಸಮಯ ಆಯ್ತಮ್ಮ ಕೋರಿ ರೇಸ ಮಲ್ಪುನಂಡ ಮಾತ್ರ ಇಂದು ಬೋಡು ಓ ಗ್ರೈಂಡರ್ ಇಜಿನ ಗ್ರೈಂಡರ್ ದಾಯೆ ಎರಡು ಮೂಜಿ ಸಲ ದೆಕ್ಕೊಡ ಆಮೇಲೆ ಮಗಿಲ ಗೋನ್ ಗೋತಿರ್ಕೊಟ್ಟೆ ಇಂಕ್ ಬೇಲೆ ಪೋಯಿಜ ಪೋತುನೊಂಜಿ ವಾಪಾತು ಅಂಚ ಬಣ್ಣೆನ್ ಬಸಲದ ಕತೆ ಬೊಕ್ಕ ಅನ್ಪೆನ್ ಇತ್ತೆ ಸಾಲೆನ್ ಇಜ್ಜಂಡತ್ತ ತರಕಾರಿ ಹಣ್ಣಂದು ಪೂರ ಬೈದ್ರು ಮಜ್ಜಿಗೆ ಅತ್ ಯಾನ್ ಏರಡ ಪಾತೆರ್ನು ಎಂಕೊಂಜಿ ಜನ ಕಮ್ಮಿಯ ಪಾತೆರ್ರೆ ಇಂದ ಎಳ್ಳು ಜ್ಯೂಸ್ ಮಲ್ತಿಯಾರ ಭಂಡಾರ ಇಜ್ಜಾರು ಆಗ್ಲ ಅತು ಲೋಟ ಕೊರ್ಪೆ ಇಂದ ಎಂಚ ಚೀಪೆ ಸರಿ ಆತನ ಅನ್ನರ ಜಾಸ್ತಿ ಆತನ ನಮಕೊಂಜಿ ಬಸಳದ ಚರ್ಚೆ ಉಂಡು ಬಸಳದೊಂಜಿ ಕತೆ ಆಯ್ರೋಣ ಬಸಳದ ಕಜಿಪು ತರಕಾರಿ ಕಶ್ಪುಂಡತ ಮಲ್ಪೆರ ಭಾರಿ ಸುಲಭ ಪಂಡ ಸಾಮಾನ್ ಪೂರ ಪೊದುಪೆರ ಇಜ್ಜಾತ ಪೂರ ತಕ್ಕು ನಾನು ಮಿಕ್ಸಿ ಗ್ರೈಂಡರ್ ಕೋರಿ ಸಾಮಾನು ಪಾಡೊಡ್ಚಿತ್ತೆ ಇತ್ತೆ ಬಸಳೆ ಕತೆ ಪನ್ಕ ತಾರೈ ತಾರೈ ಮಂಜಲ್ ಏರ್ ಬಣ್ಣಿ ಕೊಕ್ಕಡೆ ಇವ ಮೆತ್ತೆ ಮೆತ್ತೆ ಬಾಡು ಸಾಲ್ಯನ್ ಪನ್ಪೇರು ದಾಸೆಮಿ ಜಾಸ್ತಿ ಯಾನ್ ಜಾಸ್ತಿ ಬಾಡು ಜನ ಇತ್ತೇ ಬಾಡು ಚೂರೆ ದಾಸೆಮಿ ನಿಕು ದಾದಾ ಯಾನ್ ಬೋಲು ಜೀರಿಗೆ ಪಾತೇರ್ ಮಗ ಯಾನ್ ಬೋಲೆನ್ನ ಬಂದುಲೆಡ ಪಾತೇರುಂದುಲ್ಲೆ ಒಂಚಿ ಒಂಚಿ ಕೊತ್ತಂಬರಿ ಸಾಮಾನು ಫುಲ್ಲು ಫುಲ್ಲು ಏ ಬಾಂದೆ ದಾದಿ ಎಂದು ಅಂದು ಮುದ್ದೆ ಎಲ್ಲ ತೋಜುಂಡ ಕುಟ್ಟೆತ್ತಿ ಮುದ್ದೆ ಕಚ್ಮಾಲ್ ಬಂದ ಬಗ್ಗೆ ನಿಕ್ಲು ಆಮೇಲೆ ಕೋಪ ತೊಂಪೋಪಿನ they ಏಯ್ ಕಚ್ಮಾಲ್ ಬಂದಿಕ್ಲು ಆಮೇಲೆ ಕೋಪ ತೊಗೊಂಡೋಗ್ಪಿನ ಅಲ್ಲ ಬಲ್ತೀನಿ ಇತ್ತೆ ದಯ ಬಲ್ತೀನಿ ಬಲೆ ಪನ್ಪೆರೆ ಸೋಕುಡು ಗೊತ್ತುಂಡ ಕಚ್ ಹಾ ಪುಳಿಪಾಡಿಯ ನಾನೊಂಜಿ ನಾಲ್ ಮುಂಚಿ ಪಾರ್ದು ಸಣ್ಣ ಕಡೆಕ ಇರೇನ್ ಬುಡ್ಪುಜಿ ಇರೆಂಜಣ್ಣಿ ಕೊತ್ತಂಬರಿ ಇಂಜ ಕೊತ್ತ ಮುದ್ದೆ ಎಂಜಣ್ಣಿ ಪುರಿ ಎಂಜಣ್ಣಿ ಹಾ ಕೊತ್ತಂಬರಿ ಪೂಂಕೆ ಬೇರೆ ಕಜಿಪ್ ಮಲ್ತುಂಡ ತನ್ ಪಂಡಾರತ ಈ ರಾಮೆತಿಲ್ಲದೆ ಕೋಪ ತಂಪೋಪುನ ಇಂಕ ವಿಷಯ ಕ್ಲಿಯರ್ ಅವು ಲಾಸ್ಟ್ the ಕೋರಿ ಅವು ಎಂಕಲಿಗ್ ಎಲ್ಲ ನಾನು ನಾನ್ ವೆಜ್ ಅಂತಿದ್ದೀನಿ ನಿಜ ಈಗ ಒಂತೆ ಕೋರಿಗೆ ಬಾಯ್ ಬಾಯ್ ಪಂಡ್ರೆ ಬಡದು ಒಂಜೆಲ್ಲ ಪಾರ್ಟಿ ಆ ಬೊಕ್ಕ ಮೂರನೇ ಹೋಟೆಲ್ದ ಶುಕ್ರವಾರ ಅಂಡ ಈರ್ ಪಂಡೆ ಕಜಿಪ್ ಮಲ್ತುಂಡ ತಾನ್ ಏನ ನಾತೊಂಜಿ ಡಿಗ್ರೇಡ್ ಮಲ್ತಾರ ಕಜಿಪ್ ಮಲ್ತುಂಡ ಬೊಕ ಗೊತ್ತ ಅವಂಚ ಬಂಡಾರ ಇರು ಅವು ಎಕಡೆ ಮಂತೋಡು ಈರ ಓರನ್ನೇ ಒರನ್ನೇ ಡಿಗ್ರೇಡ್ ಮಲ್ತಿ ನಿಜ ಮಲ್ಪುಜಾರ ದೈ ಬೊಡ್ಡಿನ ಡಿಗ್ರೇಡ್ ಮಲ್ಪುನ ಇಜ್ಜೇರು ಸತ್ಯವಾದ್ಲ ಬನ್ಯಾನ್ ಇಡೀ ಬನ್ಯಾನ್ ಅತ್ತು ಉದ್ದಗಾಯ್ತ ಅತ್ತು ಅರ್ಧಗಾಯ್ತ ಒಂಜಿ ಚೊಂಬು ಎಳ್ಳು ಜ್ಯೂಸ್ ಮಲ್ತು ಕೊರಿಯೆ ಇಂಕೊಂಜಿ ಡ್ರಾಪ್ ಕೊರ್ಜೇರು ಅಲ್ಲತ್ತೆ ಕೈ ಬಾಸ ಅನ್ಪುನು ನೇ ಎಂಕಿಜ್ಜೆ ಜ್ಯೂಸು ಒಂಜಿ ಚೊಂಬು ಜ್ಯೂಸ್ ಮಲ್ತು ಕೊರಿ ಒಂಜಿ ಚೂರು ಹತ್ತಿರದ ಓಡೆಗೆ ಬಿರಿಯಾನಿ ಆಸೆನೆ ಪಾಡೋಡಾತೆ ನೇ ಮುದ್ದೆಲ್ಲ ಕೊಯ್ಲೆ ಇರ್ನ ದಾದ ಪೊಕ್ಕಡೆ ಆರ್ ಏಪಲ ತೂಲಗೆ ಅಂದ ಏಡಾಗಿದ್ದು ಪಾಡ್ಲಕ್ಕ ಅಂದು ಪ್ರಾಣಿಂದುವೆ ಸಾಲ್ಯಾನ್ ರಡ್ಡುಗಾರ್ದ ಸಾಲ್ಯಾನ್ ಪ್ರಾಣಿ ಅತೆ ಶಾ ಎಂಕ್ ಬೇಜಾರಾಪ್ನೆ ಅನ್ನ ಗುಲಾಬಿ ದೈ ನಲ್ಲ ಪಾಟ್ ಪಾಡ್ದುಜಿ ಆರ್ ಪಂಡೇರೊಂಜಿ ರವೀಂದ್ರ ಪೂಜಾರಿ ಕಮೆಂಟ್ ಮಲ್ತಿತ್ತೇರು ಪಾಟ್ಗ್ ಪಾಡ್ಲೆ ಬೇಗ ಇಜ್ಜ ನಾವು ಬೇರ್ಪೋ ಅಂದೆ ಜಾಗೆ ಆವಂದೆ ಸೈಪುಣು ಇಜ್ಜನಲ್ಲ ಸೈಪುಣು ಅಂದ್ ಮೊಕ್ಕಲು ಒಂಜಿ ಮಣ್ಣು ಕಂತು ಕೊರ್ಪುಜೇರು ಎಂಕ್ they ಮಣ್ಣು ದೈಗೆ ಕಂತು ಕೊರ್ಪುಜಾರು they ಬಸಳೆ ಬೇಯ್ತಂಡು ಉನ್ಕಾನ ಬಸಲದ ಉಣ್ಣಗೊಂಜಿ ಎಲ್ಲು ಬುಡ್ಕೈತೆ ಬಸಲದ ಒಂಜಿ ಕತೆ ಉಂಡು ಪಂಡ ಸುರು ಮಲ್ಪುಗತ ಒಂದು ಆ ಬಲೆ ಪಂಡ ಪೋಯ್ ಅದು ಎಂಕ್ಲೆಗ್ ಸೇರುಜಿ ಪತ್ತುಜಿ ಪಂಡದ ಆ ರೀತಿ ತುಲಗೆ ಮುಂಚೆ ಓಪನ್ ಅಲ್ಪುನು ಅಲ್ಲ ಇಂತ ಕಜಿಪು ತುಲೆ ತುಲೆ ದಪ್ಪ ಆತನ ಇಂತ ಕಜ್ ಬೆಂಜ ಒಟ್ರಾಸ ಆತನ ತುಲ ಇಲ್ಲ ಬಸಳೆ ಕುಡು ಒಕ್ಕಲ ಬಪ್ಪಂಗಾಯ್ದ ಮರ ಆಯ್ತು ದೊಡಂಜಿ ಬಪ್ಪಂಗಾಯಿ ಪತಲ್ಲ ಪೋಯ್ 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 ಹಾ ಪಲ್ಲೆ ಬಸಳೆ ವೆಜ್ಜ ನಾನ್ ವೆಜ್ಜ ಬಸಳೆದ ಕತೆ ಪನ್ಪೆ ಬಸಳೆ ಎನ್ನ ಪೊಪ್ಪ ಪುರ ಮಾಲೆ ಪಾಡು ನಪ್ಪಗೆ ಎಂಕುಲೆ ಇತ್ತೆ ತಿನ್ಪುಜೇರ ತಿನ್ಪೇರಿತ್ತೆ ಇತ್ತೆ ತಿನ್ಪೇರು ತುಲ ದೀಲೆನ್ನ ಬೊಕ್ಕು ಪೆಂಗಾಯಿ ತುಲ ನಲ್ಲ ಉಂಟೆನ್ನ ಬರೆದ ಆತುಜಿ ಎಂಕುಲು ಇಲ್ಲೊಪ್ಪು ಎಂಕಲ ಪೊಪ್ಪ ಪುರ ಮಾಲೆ ಪಾಡ್ನ ಎಂಕುಲು ಇಲ್ಲಾಡ್ಲ ಎಂಕ್ಲೆ ಬಸಳೆ ಮನ್ಪೆರೆ ಬಲ್ಲಿ ಪಂದಿತ್ತೇರಿ ಅರ್ನ ಗುರುಸ ಮೆಂಚ ಸ್ವಾಮಿನ ಕುಲ ತಿನ್ನೊಂದು ಇಜ್ಜಾಂಡ್ ಬೊಕ್ಕ ಇತ್ತೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪೂರ ಪಾಡುಜೆರೆ ದುಂಬು ಪಾಡ್ರಿಜೆರೆ ಬೊಕ್ಕ ಬಸಳೆ ನಾನ್ ವೆಜ್ಗೆ ಒವ್ವ ಹಾಡು ಒವ್ವ ಒಂಜಿ ಬ ಧರ್ಮಡ್ ಬಸಳೆನ ಅವು ಒವ್ವ ಪನ್ಪೆರ ತಿಂದುಡೆ ಒವ್ವ ಒಂದು ಗೊತ್ತು ಜಂಕು ಬಸಳೆ ಇಂಚ ಅಗ್ಗಿ ಹೊತ್ತ ನಮ್ಮ ದಂಟು ಅಗ್ಗಿದು ಇಂಚ ಅಗ್ಗಿದಿಂಚ ಪಾಡುವತ ಪಾಡ್ದಾನಗ ಒಂತೆ ಬುಡ್ಪುಂಡು ತುಲೆ ಒಂತೆ ಪೊರ್ತಾನ ಬುಡ್ಪುಜ ಬಸಳೆ ಬುಡ್ಪುಂಡು ಪಂಡ ಅವು ಜೀವ ಆಪುನು ಅರ್ಥಾಗೆ ಒವ್ವ ಒಂಜಿ ಇಂದೆಟ್ಟು ಧರ್ಮಡ ಕಾಸ್ಟ್ ನಿಂಗೆ ಸರಿ ನೆನಪಿಜ್ಜಿ ಅವು ಜೀವ ಆಪುನು ಅರ್ಥಾಗೆ ಐಕ್ ಬಸಳೆ ವೆಜ್ ಅತ್ತು ನಾನ್ ವೆಜ್ ಅನ್ಪಿರು ಈ ದಾಲ ವ್ರತ ಪೂರ ಇತ್ತು ನಾಂಡ ಬಸಳೆ ತಿಂದ್ರೆ ಇಜ್ಜಿ ನಮ್ಮ ಇಂಚ ತೋಪು ನಾಂಡ ಬಸಳೆ ಒಂಜಿ ಲೆಕ್ಕಡು ವೆಜ್ ದಯಪಂಡ ಅವು ಸಸ್ಯ ಗಿಡ ಮೂಲ ಗಿಡ ಮೂಲ ಅರ್ಧ ಬರ್ಪುನೆಡ್ದು ಹತ್ರ ವೆಜ್ ಅಂತ ಬರೋಲಿ ಅಂಚ ದೀಪಾದ ಮಲ್ತನ ಡೀಪ್ ಆದ ತುಯ್ಯರ ಬತ್ತಂದ ವೆಜ್ ನಾನ್ ವೆಜ್ ಅಂತ ಬನಂತೇರು ದುಂಬು ಇತ್ತ ನಾನ್ ವೆಜ್ ಅಂತ ಆ ದೇವರು ಇದ್ದ ಇಜ್ಜ ಗೊತ್ತುಜ್ಜಿ ಅಂಚ ಎಂಕುಲ್ ಪೂರ ಪೊಕ್ಕ ಮಾಲೆ ಪಾಡ್ನ ಟೈಮ್ ಎಂಕ್ಲೆ ಬಸಳೆ ತಿಂದ್ರಲ್ಲಿ ಇಜ್ಜಾಣ ಬಸಳೆ ಮಾತ್ರ ಕುಡೊಂಜಿ ಹೂವ ಉಂಡಿ ಅಂಚ ಬಸಳೆ ಬಸಳೆ ನಾನ್ ವೆಜ್ ಒಂದು ಪನೊಂದಿತ್ತೇರು ಅಂಚ ಡೈಕ್ ಕೆಲೆ ರಿಪ್ಲೈ ಕೊಡ್ತೇರು ಬಸಳೆ ದಯ್ಯ ಅವ ಎಂಚ ನಾನ್ ವೆಜ್ ಹಾಕುದು ಅಂದ್ ಇಂಚ ಒಂಜಿ ಕತೆ ಹಾ ತೆತ್ತಿಲ ವೆಜ್ ದಪ್ಪ ತಿನ್ನೊಲ್ಲೆ ಅಂಚ ತಿನ್ನೊಲ್ಲೆ ತಿನ್ನೊಲ್ಲೆ ಪನ್ಪುನು ತೆತ್ತಿ ಗೊತ್ತು ಹುಚ್ಚು ತೆತ್ತಿ ತಿನ್ಪುಜ ಗುಡುದುಲೆ ಕುಗ್ಗುದು ಬೊಕ್ಕ ಜನಕ್ಕಲು ಮಾತಾ ಅಂಚ ಎಂಕ್ ಗೊತ್ತುಜ್ಜಿ ಎನ್ನ ಗೊತ್ತಿತ್ತಿನ ಪಂಡೆ ಬಸಳೆ ವೆಜ್ಜ ನಾನ್ ವೆಜ್ ಹೆಂಗ್ ಗೊತ್ತಿಜ್ಜಿ ಇಂಚ ಎಂಚ ಪನೊಂತೇರಿಗೆ ಎಂಕ್ಲೆ ಮಲ್ತೊಂದಿಜ್ಜಾಣ ಅಂಚ ಆ ಈತ ಒಂಜಿ ಬಸಲದ ಕತೆ ಒಂಜಿ ಮುರಾಣಿ ಪಂತೊಡೆ ಎಂಕ್ ಮುರಾಣಿ ಪಂತ ಪಂಡ ಬಸಳೆ ಇಜ್ಜ ಎಂಕ್ ಬೊಕ ನೆನಪುಲ ಅದಿಜಾಣ ಇನಿ ಬಸಳೆ ಮೂರ್ನೇಟಲ ಎಂಕ್ ನೆನಪಿಜ್ಜಿ ಬಸಳೆ ಮೂರ್ದು ಬೆಯ್ಯರದಿ ಇದಾತುಂಡು ಬೊಕ್ಕ ನೆನಪ ಲಾಸ್ಟ್ ಕಾರ ಐತೆ ಓ ಬಸಳೆದ ಒಂಜಿ ಪಂಡ್ರೆ ಬಾಕಿ ಇತ್ತಲ್ಲ ಅಂಚ ಎಂಕ್ಲೆಗಿತ್ತೆ ವೆಜ್ the ಸುರೂತ ದಿನನೇ ಬಸಾಳೆ ದಂಟು ವೆಜ್ ರುಚಿ ಇಂಥ ಬಸಳೆ ಆತೊಂದು ರುಚಿ ಇಜ್ಜಿ ಮುರಾಣಿದ ಪಂಡ ಕಡೆ ತೋಜೋಡು ಕಡೆ ಕಡೆ ಅದೇ ಫಸ್ಟ್ ಫಸ್ಟ್ the ಬುಲೆ ಪುಡದ ಫಸ್ಟ್ ಫಸ್ಟ್ the ಬುಲೆ ಅವು ಚೀಪೆ ಚೀಪೆ ಪುಡಿ ಆತು ಇದಾಯ ಕೋಪ ಕಾಣ್ತದೆ ಜನ ಚಿಪ್ಪುಗು ಆಯ್ತಾ ಪನ್ಪುನಿಯೇ ಯಾನಿತ ಬಿಸಲೆಡು ಮಲ್ತೆ ಪುರಾಣ ಬಸಳೆ ಬಿಸಲೆಡು ಮಲ್ತೀನಿ ಅಂಚತ್ತಿಯೇ ವೆಜ್ ಪಂಡ ఒక ಬಾಜನ ಪೂರ ವೆಜ್ ದನ ಅವಳು ನಿಜದ ಇಜ್ಜದ ಆಚರಣ ಮಲ್ತೊಂದು ಗೊತ್ತಿಲ್ಲ ಅಕ್ಕ ಯಾನು ಮಧ್ಯಾಹ್ನ ನೀವು ಒನಸ್ ಲಂಚನೆ ನಮ್ಮ ಅಂದಕ್ಕೆ ಪೋದಿತ್ತು ತಂಚ ಬಂದಾಗ ಪ್ಯೂರ್ ವೆಜಿಟೇರಿಯನ್ ಹೋಟೆಲ್ ಹೋದು ವೆಜ್ ಒನಸ್ ಅಂತ ಬರ್ತೀವಿ ಇಜ್ಜಿನ ನಮ್ಮ ವೆಜಿಟೇರಿಯನ್ ಅದೇ ಹೋಟೆಲ್ ಬೋದು ವೆಜ್ ಒನಸ್ ಉಂಟಿನ ಉಂಟ ಒಲ್ಲ ದೇವಸ್ಥಾನ ಪಂಡ ದೇವಸ್ಥಾನ ಉಂಟು ಬರ್ತೀವಿ ಆ ಈತೆ ಬಸಲದ ಕತೆ ಜಾಸ್ತಿ ಬರ್ಸಿ ಇಲ್ಲಿ ವ್ಲಾಗ್ ಮುಗಿಪುಗ ಬಾಯ್ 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 ಬಸಲ.